ಇರುವೆಲ್ಲ ಇರುಲ ಬೋಲದ ಇರುಲ ಕರೆಕ್ಟ್ ಉಪ್ಪುನಗ ನಮ್ಮ ಏರು ನಮಕ್ ವಿನ್ ಆವಡೊಂದು ನಮ್ಮ ಆಸೆ. ಇರುವೆಲ್ಲರಿಗ ವಿನ್ ಆವಡೊಂದು ಆರೆಗ ಆಸೆ. ಅಂಡ ಮಿತ್ತು ಬತ್ತಿ ಬೊಕ್ಕ ನಂಗೆ ವಾ ಭಾವನೆಲ್ಲ ನಮ್ಮ ಒಲ್ಲಿಯೇ ಒಂದೆಟ್ಟು ಪೂರ ಪಾತೆರೊಂದು ಬರೊಂದು ಪೂರ ಒಡ್ಡೆ ಉಪ್ಪ. ಅಂಡ ಅಭಿಮಾನಿಲು ಒಲ್ಲೆ ಆಯೆರ್ ಪೂರ ಇರುವೆಲ್ಲ ಬೋಳದ. ಹಾಕೊಡು ಬೊಲದ ಗುತ್ತುನು ಎಂಕುಲು ಹಾಕೊಡು ಮನೆ ಎಂಕಲ ಮಂಡೆ ಎಡುತ್ತುಂಡು. ಅಗಲ ಎಲ್ಲ ಅಂಚೆನೆ ಇರುವ ಇರುವೆಲ್ಲ ಎಂಚ ಹಾಕೊಡು ಮನ್ಪಿನ ಬೋಲ ಬೋಲದಗಲೆಲ್ಲ ಇತ್ತು. ಕಂಬಳದ ಲೈಫ್ ಇಸರ್ತಾತ್ ಫೈಟ್ ಏರ್ಲಜಿ ದುಂಬುದ ಕಾಲಡು 2011 ಹಿಡ್ದು ಬೊಕ್ಕ ಇಸರಿ ಒಂಜಿ ಫುಲ್ ಫೈಟ್ ಬಂದಾಗ 3 ಪಾಯಿಂಟ್ಸ್ 6 ಪಾಯಿಂಟ್ ಏರು ಬಾರ. ಯಜಮಾನಿಯರ್ ನಕುಲು ಒಲ್ಲೆ ಒಲ್ಲೆ ಲೆಕ್ಕ ಒಪ್ಪೇರು. ಅಭಿಮಾನಿಲು ಅವು ಲಡಾಯಿ ಒಂದು ಲಡಾಯಿ ವಾಟ್ಸಾಪ್ ಐಚ ಇಂಚ ಪೂರ ಲಡಾಯಿ ಮಲ್ತರು, ಅವು ಬಲ್ಲಿ. ಆಂಡ ಇಲ್ಲಿತ್ತ ಈ ಸಹಸ್ರಲಿಂಗೇಶ್ವರ ದೇವರ ಎದುರು ಅಗಲೆ ಪೂರ ನಿರ್ಣಯ ಆಂಡ್ ಅಕುಲ್ಲ ಮಾತೆರ್ಲ ಖುಷಿ ಉಪ್ಪೋಡು ಪಂಡಗ ಒರಿಯನ ಟೀಮ್ ಬತ್ತದ ಮಲ್ಲ ಎರ್ಲೆಗ ಮೆಡ್ಲಾಂಡ ಆ ಎರುಕು ಮೆಡ್ಲಾಂಡ್ ಇಲ್ಲಿ ಒಂಜಿ ಎರುಕು ಮೆಡ್ಲಾಂಡ್ ಆ ಖುಷಿ ಇತ್ತೆ ಬೇತೆ ಎರುಕು ಮೆಡ್ಲಾಂಡ್ ಅವಳ ಖುಷಿ ಎರು ಪಾರ್ಲ್ ಮೆಡ್ಲಾಂಡ್ ಇಜಿನ ಮೆಡ್ಲಾಂಡ್. ಮಾತೆರೆಗ್ಲ ಒಂಜಿ ಖುಷಿ ಪಂಡ ಬೋಲ ಇರುವೆಲ್ ಒಟ್ಟಿಗೆ ಅದೊಂಜಿ ಇನ್ನಿತ ಕಂಬ್ಲೋಡು ಈ ಉಪ್ಪಿನಂಗಡದ ಕಂಬ್ಲೋಡು ಬಾರಿ ಒಟ್ಟಿಗೆ ಅದು ಬಾರಿ ಪೊರ್ಲುಡು ಜೊತೆ ಸೆಟ್ ಮಲ್ತದ ಒಂಜಿ ಏರು ಗಿಡ ಒಂದಲ್ಲ ಅವೇ ಖುಷಿ ಮಾತೆರೆಗ್ಲ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ತೂರದ ಮಾತಾ ವೀಕ್ಷಕರೇ, ನಮಸ್ಕಾರ. ನಮ್ಮೈನಿ ಉಬಾರದ ವಿಜಯ ವಿಕ್ರಮ ಜೋಡಕರೆ ಕಂಬಳ ಕೊಟ್ಟಡುಲ್ಲ. ಇನ್ನಿತ ಒಂಜಿ ವಿಶೇಷ ಕಂಬಳ ವೈಕಬಂಡ ನಾಯರದ ಮಲ್ಲ ವಿಭಾಗಡ್ ಬಾರಿ ಅದು ವರ್ಷಡ್ ಪರಸ್ಪರ ಮೆಡ್ಲ್ ಮಲ್ತ ರಡ್ಡ್ ಟೀಮ್ಲು ಇರುವೈಲ್ ಪಾಂಡಿಲ ಬೊಕ್ಕ ಬೋಳದ ಗುತ್ತು. ಇರುವೈಲ್ ಪಾಂಡಿಲದ ಎರ್ಲು ಇನಿ ಬೋಳದ ಗುತ್ತದ ಪುದಾರ್ಡುಲ್ಲ. ಇರುವೈಲ್ದ ಮೋಡೆ ಬೊಕ್ಕ ದುಂಬು ಇರುವೈಲ್ಡ್ ತಿನ್ನ ಮುನ್ನೆ ಪನ್ಪುನೇರು ಅವಿತ ಬಂಟ್ವಾಳ ಮಾಕಾಳಿ ಬೆಟ್ಟುಂಡು ದೇವದಾಸ ಪನ್ಪುನೇರು. ಆ ರಡ್ಡ್ ಎರ್ಲುಲ್ಲ ಇನಿ ಬೋಳದ ಗುತ್ತದ ಪುದಾರ್ಡು ನಾಯರದ ಮಲ್ಲ ವಿಭಾಗಡ್ ಗಿಡ ದೀತೆರ್. ಅಂಚ ಅಭಿಮಾನಿನಕ್ಲೆ ಬಾರಿ ಅದು ಮೆಸೇಜ್ ಬರ ಮಲ್ತಿತ್ತೇರು. ಒಂಜಿ ಸ್ಪೆಷಲ್ ಎಪಿಸೋಡ್ ಮಲ್ಪೋಡು ಬಂದು. ಅಂಚ ನಮ್ಮೊಟ್ಟಿಗೆ ಪಾತೆರ್ರ ಬಾರಿ ಅದು ವರ್ಷಡ್ ಕಂಬಳ ಕೂಟಡ್ ಏರು ಬುಡ್ಪುನೆಡ್ ಪರಿಣಿತಿ ಪಡೆಯಿನಾರು ಕೆಂಪಂಗಿ ದಾಮಣ್ಣೆ ಬಂದೆ ಬಾರಿ ಅದು ಫೇಮಸ್ ಆಯಿನಾರು ಕಡಂದಲೆ ದಾಮೋದರ್ ಪೂಜಾರ್ ಉಳ್ಳೇರು. ನಮಸ್ಕಾರ ದಾಮಣ್ಣ. ನಮಸ್ಕಾರ. ಪನ್ಲೆ ದಾಮಣ್ಣ, ಒಂದು ವಿಶೇಷ ಸಂದರ್ಭ ಅಂದ್ ಪನೊಲಿ. ಇನಿ ಇರುವೆಲ್ ಪಾಣಿಲಾರ ರಡ್ಡಿ ಇರ್ಲು ಬೋಳದ ಗೊತ್ತದ ಪುದಾರ್ಡು ಉಲ್ಲ. ಈ ಒಂಜಿ ಸಂದರ್ಭ ಇರ್ದಾದ ರಡ್ಡ್ ಪಾತೆರ. ಪಂಡ ಬಾರಿ ವರ್ಷಡು ಪಂಡ ಗಾ ಒಂಜಿ ಮಾತೆರೆಗ್ಲ ಒಂಜಿ ಪನ್ನೊಂದು ತೆರೆ ಪಂಡ ಇಂಡಿಯಾಲ ಒಂಜಿ ಪಾಕಿಸ್ತಾನ ಒಂಜಿ ಬಾರಿ ಒಂಜಿ ಬೋಲದಾಲ ಇರುವೆಲ್ ಪಾಂಡಿಲ್ಲ ಬಾರಿ ಉಂದೆಟ್ ಒಂಜಿ ಮ್ಯಾಡ್ಲ್ ಮಲ್ ತೊಂಡುತ್ತ ಧೋನಿಲ ಬೊಲ್ಲೆ ತಾಟೆಲ ಬುಟ್ಟಿ ಮಾರ್ಲ. ಪಂಡ ಎಂಕ್ಲು ಎರು ಬುಡಿಪಿನಕಲ್ಲ ಅಂಚೇರಿ ಅಕಲ್ನ ಅಕಲ್ನ ಪೊಸಿಷನ್ ತೂಂತೇರಿ ಎಂಕಲ್ನ ಎಂಕಲ್ನ ಪೊಸಿಷನ್ ತೂರಿ. ಒಯ್ನು ಹಾಕೊಡು ಒಯ್ನು ಹಾಕೊಡು ಅನ್ಪಿನ ಎಂಕಲ್ ಅಂಜಿ ಮಂಡಿ ಇಡುಪ್ಪುನು. ಎಂಕಲ ಎಂಚ ಅವೇನು ಹಾಕೊಡು ಬೊಲದ ಗುತ್ತುನು ಎಂಕುಲು ಹಾಕೊಡು ಮನೆ ಎಂಕಲ ಮಂಡಿ ಇಡುತ್ತುಂಡು. ಅಗಲ ಎಲ್ಲ ಅಂಚೇನೆ ಇರುವ ಇರುವೆಲ್ಲ ಎಂಚ ಹಾಕೊಡು ಮನ್ಪಿನ ಬೋಲ ಬೋಲದಗಲೆಲ್ಲ ಇತ್ತು ಅಂದ್ ಬಾರಿ ಪರ್ದೇರು ಬಣ್ಣಾಗ ಒಂಜೊಂಜಿ ರೆಡ್ ಪಾಯಿಂಟ್ ಅವ್ವ ಉಂಡ ಒಂದ ಅವ್ವ ಮನ್ಪಿನ ಪೊಸಿಷನ್ ಇತ್ತು. ಅಂಚ ದುಪ್ಪಣಗ ಅವುತ ರೆಡ್ ಜೊತೆಲ ರಿಟೈರ್ಡ್ ಆಂಡ್. ಧೋನಿ ಬೊಲ್ಲೆಲ್ಲ. ಧೋನಿ ಒಳ್ಳೆ ರಿಟೈರ್ಡ್ ಮಲ್ತೆ ಆಂಡ್. ಅಂಚ ದುಪ್ಪಣಗ ಇತ್ತೆ ಕುಡ ಪೊಸಾತ್ ಸೇರ್ಪಟ್ಟಿ ಆಂಡ್. ಅಂದ್ ಅಂದ್. ಬೋಲದ ಗೊತ್ತಲ್ಲ ಇರುವಲ್ ಪಾಂಡಿಲಲ್ಲ ಹೊಸಾತ್ ಒಂಜಿ ಸೇರ್ಪಟ್ಟಿ ಅಂತ ಬಂದ ಅಭಿಮಾನಗ್ಲೇನ್ ಏನ್ ಪಂಡ ಎಂಜಿನ ಪಂಡ ಆ ಇರುವಲ್ಲೆಲ್ಲ ಬೋಲಲ ಒಟ್ಟುಗೈರ್ ಮನ್ಪಿನ ಪೊಸಿಷನ್ ಒಂಜಿ ಬಾರಿ ಒಂಜಿ ಶಾಕ್ ಬತ್ತರ. ಸರಿ, ಅವು ಬಂಡ ಇಂಜಿನ ಪಂಡ ಇತ್ತೆ ಬಂಡ ಇರುವೆಲ್ದಾರು ಅರೆಗಲ ಇರ್ಬೋಡು ಬೋಲದಕ್ಲೆಲ್ಲ ಇರ್ಬೋಡು. ಇತ್ತೆ ಇಂಜಿನ ಗೊತ್ತುಂಡೆ ಇತ್ತ ತನಿಕಲ್ ನಾಕಲು ತನಿಕಲ್ ನಾಕಲು ಏಪಲ ಒಟ್ಟುಗ ತುಪ್ಪ ಬೇಲೆದಕುಲು ಅಂಚೆನೆ ಎಂಕುಲು ಅಂಚೆನೆ ಇರು ಉಡಿಪಿನಕುಲು ಏಪಲ ಎಂಕುಲು ಒಟ್ಟಿಗೆ ಅದೇ ಮಿತ್ತು ಕಂಡೋಡು ಮಾ ಒಂದು ಕರೆಕ್ಟ್ ಮಾತ್ರ. ಕರೆಕ್ಟ್ ಮಾತ್ರ ಸ್ಪರ್ಧೆ. ಬಿದಾಯಿ ಎಂಕುಲು ಮಿತ್ತು ಬತ್ತಿ ಬಕ್ಕ ಎಂಕುಲು ಬೆಗೆ ಬಲೆ ಜೋಕುಲು ಒಂಜಿ ಅಪ್ಪೆ ಬಕ್ಕಲ ಜೋಕುಲು ಅಕುಲು ಅಂಚೆನೆ ದನಿಕುಲು ಅಕುಲು ಅಂಚೆನೆ ಒಂಜಿ ಒಂಜಿ ಅಪ್ಪೆ ಜೋಕುಲು ಲೆಕ್ಕ ಉಪ್ಪುಂಡು. ಪರ್ದೆ ಬಂಡ ಎಂಜಿನ ಬಂಡ ಯಾನ ಹಾಕುವೆ ಯಾನ ಹಾಕುವೆ ಮನ್ಪಿನ ಪೊಸಿಷನ್ ಉಂಡು. ಅಕುಲು ಅಂಚಾದ ಒಟ್ಟುಗಾಯಿರು ಎಂಕುಲು ಬಾರಿ ಖುಷಿ ಮನ್ಪಿನ they ಬಂಡ ಇನ್ನು ಹತ್ತಿರಲ್ಲ ಎಲ್ಲ ಒಟ್ಟು ಒಟ್ಟುಗಾದೇ ಒಂಜಿ ಕಂಬಳ ಕೂಟ ಮನಿಬೇಕ ಒಟ್ಟುಗಾದೇ ಕಂಬಳ ಐಕ್ ಒಂಜಿ ಪಾರ್ಟಿ ಕಿಟ್ಟಿಂದ ಆಲೋಚಿ ಕಂಬಳ ದೇಶ. ಸರ್ ನಮಸ್ತೆ. ದಾಮಣ್ಣಡ ಪಾತ್ರ ಸ್ಟಾರ್ಟ್ ಮಲ್ತಿತ್ತೆ. ಪಂಡ ಫ್ಯಾನ್ಸ್ ನಕ್ಲ ಮಾತ ಒಂಜಿ ಕೋಡಿಡ್ದ ರಿಕ್ವೆಸ್ಟ್ ಬರೊಂದುಂಡು. ಪಂಡ ಬಾರಿ ವರ್ಷ ಹಿಡ್ದು ಪರಸ್ಪರ ಸ್ಪರ್ಧೆ ಮಲ್ತಂತ ತಿನ್ನಕ್ಲು ಇರುವೆಲ್ದ ರಡ್ಡು ಏರ್ಲು ಇನಿ ಬೋಳದ ಗುತ್ತದ ಪೂತಾರಡು ಒಂಜಿ ಉಂಡು. ಬಾರಿ ಒಂಜಿ ವಿಶೇಷ ಸಂದರ್ಭ ಕಂಬಳಡು. ಐತ ಬಗ್ಗೆ ಈರೊಂಜಿ ರಡ್ಡು ಪಾತ್ರ ಪನ್ನಡು ಸರ್. ಎರ್ಲು ಇಲ್ಲಿ ಶೋಕ್ ಬಾರಿಯ ಬೊಕ್ಕ ಸೆಷನ್ ಎಲ್ಲ ಬಾರಿ ಬೈದೇರಿ ಈಗ. ಬೊಕ್ಕ ಎರ್ಲು ತೆ ರಡ್ಡು ಸುತ್ತ ಆಂಡ್ ಎರ್ಲು ಶೋಕ್ ಪಾರಿಯ ನನ್ನತ್ತ ಚಾ ಸಾಲಿಗೆ ಬರ ತೂವೋಡು. ಅಭಿಮಾನಿಲು ಒಲ್ಲೆ ಆಯೆರ್ ಪೂರ ಇರುವೆಲ್ಲ ಬೋಳದಲ್ಲ. ಮತ್ತೆ ದಾಮಣ್ಣೆಲ್ಲ ದುಂಬು ಒಂಜಿ ಕಾಲಡು ಇರುವೆಲ್ದ ಇರು ಬಿಡ ಅಂದಿತ್ತಾರೆ. ಇನ್ನು ಯಾರು ನಿಕ್ಲ ಎರುನು ಬಿಡ ಒಂಜಿ ವಿಶೇಷ ಒಂದು. ಆಮೇಲೆ ಇರುವೆಲ್ ಎರು ಎರುಪತಿ ಬೊಕ್ಕ ದಾಮಣ್ಣೆ ಎರುತ ಬಗ್ಗೆ ಇದೆಲ್ಲ ಪಣರೆಜ್ಜಿ ಆರ್ಲ ಎರುವಿಲ್ ನೋಡು ಆರು ತೂಪುನು ಎಂಗಲ ಎರುಪತಿ ನಗುಲು ಎಂಗಲ ಎರುವಿಲ್ ನೋಡು ಎಂಗಲ್ ತೂಪುನು. ಅದಕ್ಕೊಂಜಿ ಸ್ಪರ್ಧೆ ಅವು ನನ್ನ ಲೈಫ್ ಪುಡಿ ಎರೆಗ್ಲ ತೂವರ್ಲ ತಿಕ್ಕಂದ ಅಂಚಿನ ಅವು ಒಂಜಿ ಸ್ಪರ್ಧೆ ಬಣ್ಣ ಇಡೀ ಪಬ್ಲಿಕ್ ತೂದು ಜನ ಮೆಚ್ಚುನ. ಇತ್ತೆಲ್ಲ ಜನಕುಲು ಅವೇನೆ ಪನೊಂದುಲ್ಲೇರು. ಆ ವಿಡಿಯೋಸ್ 10 ವರ್ಷ 12 ವರ್ಷ ತುಂಬದ ವಿಡಿಯೋ ಪೂರ ಇತ್ತೆಲ್ಲ ರಿಲೀಸ್ ಆವೊಂದುಂಡು ಅಭಿಮಾನಿ ಇಲ್ಲ. ಅಂಚ ಇಲಿ ಬೊಕ್ಕ ಅಭಿಮಾನಿಲು ಪೂರ ಒಂಜಿ ಒಟ್ಟುಗಾತೇರು ಬಾರಿ ಖುಷಿ ಉಂಟುಲ್ಲೇರು ಅಭಿಮಾನಿ. ಇದು ಇನಿ ಗಿಡ ಇರುವೆಲ್ ದಕ್ಲೆ ಉಳ್ಳೇರ ಸರ್, ಬೋಳದ ಗೊತ್ತಾಗ್ಲ ಮಾತ್ರ? ಇರುವೆಲ್ಲಾರು ಆರು ಒಂಚೂರು ಇಂಚೂರು ಉಳ್ಳೇರು ಆರು, ಅವಿವೇಕ್ ಪೂಜಾರ್ಲು. ಯಾರ್ಲ ಬರ್ಪಿನ ಇತ್ತೇರಿ ಇಲ್ಲಿ. ಯಾರು ಒಂಚೂರು ಕಾರ್ ಬೇನೆ ಮರಲ್ಲ ಕಪ್ಪಲ ಒಂಚೂರು ಕಾರ್ ಬೇನೆ ಅದು ಇದು ಬೈಜೇರು. ಇಲ್ಲಿ ವಿಶ್ವನಾಥ್ ದೇವಡಿಗೆ ಬೊಕ್ಕ ನತೇಶ್ ಬೊಕ್ಕ ಗುರುಚರಣ್ ಪೂಜಾರ್. ನಿಕ್ಲ ವರ್ಗದಾಗ್ಲ ಬರೋ ನಿಕ್ಲೆ ಎರು ಮಾತ್ರ ಇರುವೆ? ಅಲ್ಲ, ಇರುವೆಲ್ಲ ಇರುವೆಲ್ಲ ವರ್ಗಪುರ ನಮ್ಮಲ್ಲಿ ದಾಮಲ್ಲಿ ಉಳ್ಳೇರು. ಮೇನ್ ಆರ್ನ ಇರುವೆಲ್ಲ ಮೇನ್ ಜನ ಆರೆ ಸಶೆಲ್ಲ ಬೊಕ್ಕ ಆರೆ. ಆ ಇರುವೆಲ್ಲ ಇರುಲ ಬೋಲದ ಇರುಲ ಕರೆಂಟ್ ಉಪ್ಪುನಗ ನಮ್ಮ ಏರು ನಮಕ್ ವಿಲ್ಲ ಹೊಡೊಂದು ನಮ್ಮ ಆಸೆ. ಇರುವೆಲ್ಲರಿಗ ವಿಲ್ಲ ಹೊಡೊಂದು ಆರೇಗ ಆಸೆ ಅಲ್ಲ. ಮಿತ್ತು ಬತ್ತಿ ಬೊಕ್ಕ ನಂಗೆ ವಾ ಭಾವನೆಲ್ಲಜ್ಜಿ. ನಮ್ಮ ಒಲ್ಲಿಯೇ ಒಂದೆಟ್ಟು ಪೂರ ಪಾತೆರೊಂದು ಬರೋದು ಪೂರ ಒಡ್ಡೆಲೆ ಉಪ್ಪ ಅಲ್ಲ. ನಮ್ಮ ಏರು ಕರೆಂಟ್ ಉಪ್ಪುನಾಗ ನಮ್ಮ ಏರು ಹಾಕೋಡು ನಂಗೆ ಒಂಜಿ ಆಸೆ ಅಂಚ. ಕಂಬಳಡ್ ಮಾತ್ರ ಅಸಾಧ್ಯ ಅತ್ತ ನಮ್ಮ ತೋಜ್ಪಾದ ಕೊರಿಯರ್ ಸರ್. ಈ ಸಹಸ್ರಲಿಂಗೇಶ್ವರ ದೇವರ ಎದುರುಡೆ ಗೊತ್ತಾನ ಜನಗಳೇ ಪೂರ ಎರುತ ಯಜಮಾನರು ಎಲ್ಚ, ಅಭಿಮಾನಿಲು ಎಲ್ಚ. ಐಕ್ ಅಭಿಮಾನಿಲ ಒಂಜಿ ತಿಕ್ಕಾಟ, ಐಕ್ ಬೊಡ್ಚಾಂಜಿನ ಪೂರ ಪನ್ಪುನ ಅವು ಪೂರ ಸಂಘರ್ಷ. ಎರುತ ಯಜಮಾನರು ತಾಲ ಒಂಜಿ ತಪ್ಪು ಮಲ್ತಿಜ್ಜಿ ರೈಟ್ ಹೋಯ್ಟ್ಲ ಅಂಡ ಒಂಜಿ ಅಭಿಮಾನಿಲೆಗ್ ಆ ಎಂಚ ಇಮೆ ಇಂಚ ಅವು ಕಾಲಿ ಲೆವನ ಮಾತ್ರ. ಬೊಕ್ಕ ಎರುತ ದಲಿಕುಲಕುಲು ಪೂರ ಒಂಜಿ ಏಪದುಳ್ಳಲ್ಲ ಅಂಚ. ಸರ್, ಈ ಸರ್ತಿದ ಕಂಬಳದ ಬಗ್ಗೆ ಪಣ್ಪುನಾಂಡ ಎಂಚಾಂಡ್ ಮಾತ ಎಂಚೆತ್ತಿನ ಸ್ಪರ್ಧೆ ಎಂಚಾಂಡ್ ಸರ್? ಈ ಸರಿ ಈ ಎಲ್ಲ ಕಂಬಳದ ಲೈಫ್ ಈ ಸರ್ತಾತ್ ಫೈಟ್ ಏರ್ಲಜಿ. ದುಂಬುದ ಕಾಲಡು 2011 ಹಿಡ್ದು ಬೊಕ್ಕ ಈ ಸರಿ ಒಂಜಿ ಫುಲ್ ಫೈಟ್ ಬಂದಾಗ 3 ಪಾಯಿಂಟ್ಸ್ 6 ಪಾಯಿಂಟ್ ಏರು ಬಾರ ಪೋಪಿಲಿ ಪಂಡ ಪೂರ ಒಂಜಿ 14 ಜೊತೆ ಏರ್ಲುಲ್ಲ, ಅವೇ ಸ್ಪೀಡ್ ಉಲ್ಲ ಪೂರ. ಏರೇಗ ಮ್ಯಾಟ್ಲ ಪನರೆಚ್ಚಿ ಅಲ್ಲ ಅವ್ರು ಏರು ವಿನ್ ಆಯ್ ಬೊಕ್ಕ ಫೈನಲ್ ಬತ್ತಿ ಬೊಕ್ಕ ಫಸ್ಟ್ ಸೆಕೆಂಡ್ ವಿಷಯ ಬೇತೆ, ಫೈನಲ್ ಬರ್ಪುನಲ್ಲೇ ಮಲ್ಲ ಬೊಕ್ಕ ಅಂಚ ಆತ ಫೈಟ್ ಪೂರ ಈ ಸರಿ. ಅಂಡ ಒಂಜಿ 10 ವರ್ಷ ದುಂಬು ಖಾಲಿ ಇರುವೈಲ್ ಬೋಳ ರಡ್ಡೆ ಇತ್ತನು ಅವೇ ಫಿಕ್ಸ್ ಆಲ್ಮೋಸ್ಟ್. ಒಂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಅವು ಕರೆಗೆ ಜತಿ ಬೊಕ್ಕ ಅವು ಒಂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಅವಡು. ಅದಾಗ ಕರೆತ ಡಿಪೆಂಡ್ ಇತ್ತಲ್ಲ, ಜತಿಗರ ಇಂಚ ಮತದಗರ ಇಂಚ ಅತ್ತೆ ಅಲ್ಲಿ ಜಾತಿ. ಇತ್ತೆ 14 ಇರ್ಲುಲ್ಲ ಬಾರೊಂದುಲ್ಲ ಮಾತೆರೆಲ್ಲ ಮೆಟ್ಲ ಆವೊಂದುಂಡು. ಅವಳ ಖುಷಿ ಏನಂಕ್ ನಮಕ್ಕೆ ಅವಡುಂದಿಜ್ಜಿ. ಎಂಗಲೆಗಳ ಎಂಗಲೆಗಳ ಒಂಜಿ ರಡ್ಡು ಫಸ್ಟ್ ಒಂಜಿ ಸೆಕೆಂಡ್ ನಾಡು. ಫಸ್ಟ್ ಕಕ್ಕೆ ಬದವಡು, ಸೆಕೆಂಡ್ ಮುಲ್ಕಿಡ್, ಕುಡೊಂಜಿ ಫಸ್ಟ್ ಕುಡ್ಲಾಡು. ಅಂಜ ಮೂಜಿ ಮೆಟ್ಲ ಆಣಿ ಸರಿ. ಮಾತೆರೆಲ್ಲ ಮೆಟ್ಲ ನಂಕಲ ಖುಷಿ. ಏರು ತಾಯಿಗ್ಲೇ ಪ್ರತಿ ವರೆಗ್ಲ ಮೆಟ್ಲ ಅವಡು ಅಂಚ. ಮಸ್ತ್ ಸೆಮಿಟ್ miss and sir ಒಂಜಿ point. 13 semi, 13 semi final ಬೈದ. 13? 13 semi final. A B C ಎಂಗಲ್ಲ ನಮ್ಮ ಎರ್ಲುಲ್ಲ ಐಟ್ 13 ಸೆಮಿ ಬೈಸಾರಿ ಫೈಲ್ ಆಡ್ ನಮ್ಮ. ಅಂದ್ ಕ್ವಾರ್ಟರ್ ಫೈನಲ್ ಅತ್ತು 13 ಸೆಮಿಗೆ ಬತ್ತದು ಪಿದಾಯ ಪೋಯಿಲ್. 3 point, 6 point, 12 point ಇಟ್ಬೋದು. ಅಲ್ಲಿ ಏರು ಸಟ್ಟ ಅವಡು ಏರು ಸಟ್ಟ ಆಡಿ. ಇಲ್ಲಿ ಏರು ನಮ್ಮ ಈ ಕೋಟದ ಬೋರ್ಡ್ ಮಂಜುಲ ಪಾರ್ದ ಅವು ಪಾರೊಂದುಲ್ಲ. ಇಲ್ಲಿ ಒಂಜಿ ತೊಂದರೆ ಇಜ್ಜಿ ಅಲ್ಲ. ಸೆಟ್ ಆಡ್ಬಕ್ಕ ತೂಕ ಬೊಕ್ಕ ನೆಕ್ಸ್ಟ್ ಬೊಕ್ಕ ತೂಕ ಅಂಚ. ಅಭಿಮಾನಿ ಇಲ್ಲೇಕ ಒಂಜಿ ಕಡೆದಾದ ದಾದ ಪನ್ಪ ರಡ್ಡ್ ಟೀಮ್ದ ಅಭಿಮಾನಿ ಇಲ್ಲೇಗ್ಲ ಪಂಡ ಈತ್ ಅಭಿಮಾನಿಲೆನ್ ಪಡಪನ ಸುಲಭ ಸರ್. ಬಟ್ ತುಳುನಾಡದ ಒಂಜಿ ಪ್ರಸಿದ್ಧ ಜಾನಪದ ಕ್ರೀಡೆ ಐಟ್ಲ ನಿಕ್ಲ ರಡ್ಡ್ ಟೀಮ್ ದಕ್ಲೆಗ್ ಅಭಿಮಾನಿ ಬಳಗನೆ ಉಂಟು ಸರ್. ಅಕ್ಲೆಗ್ ರಡ್ಡ್ ಪಾತೆರ ದಾದ ಪನ್ಪ? ಅಭಿಮಾನಿ ಇಲ್ಲ ಅಗಲ್ನ ಅಭಿಮಾನ ಎಡ್ಡೆ ಅಣ್ಣ. ಬೋಳದ ಗೊತ್ತದ ಅಭಿಮಾನಿ ಬಳಗ, ಇರುವೈಲ್ ಪಾಣಿಲ ಅಭಿಮಾನಿ ಬಳಗ. ಅವು ಖಾಲಿ ಅಭಿಮಾನಿ ಬಳಗ ಅದೇ ಬಲ್ಲಿ ಇರ್ಲಿಗ್ಲ ಅಗಲ್ಲ ಆಸರೆ ಬೋಡುದು ಮಲ್ಲ ಎಂಗಲ್ಲ ಆಸೆ ದಯ ಬಣ್ಣಗ ಯಜಮಾನಿಯರ್ನಗುಲು ಒಂಜೆ ಒಂಜೆ ಲೆಕ್ಕ ಒಪ್ಪೇರು. ಅಭಿಮಾನಿಲು ಅವು ಲಡಾಯಿ ಒಂದು ಲಡಾಯಿ ವಾಟ್ಸಪ್ ಐಚ ಇಂಚ ಪೂರ ಲಡಾಯಿ ಮಲ್ತರು, ಅವು ಬಲ್ಲಿ. ಅಂಡ ಇಲ್ಲಿತ್ತ ಈ ಸಹಸ್ರಲಿಂಗೇಶ್ವರ ದೇವರ ಎದುರು ಅಗಲೆ ಪೂರ ನಿರ್ಣಯ ಆಂಡ್ ಅಕುಲ್ಲ ಮಾತೆರ್ಲ ಖುಷಿ ಉಪ್ಪೋಡು. ಪಂಡಗ ಒರಿಯನ ಟೀಮ್ ಬತ್ತದ ಮಲ್ಲ ಎರ್ಲೆಗ ಮೆಟ್ಲಾಂಡ ಆ ಎರುಕು ಮೆಟ್ಲಾಂಡ್ ಇಲ್ಲಿ ಒಂಜಿ ಎರುಕು ಮೆಟ್ಲಾಂಡ್ ಆ ಖುಷಿ ಇತ್ತೆ ಬೇತೆ ಎರುಕು ಮೆಟ್ಲಾಂಡ್ ಅವಳ ಖುಷಿ. ಎರು ಪಾರ್ಲು ಮೆಟ್ಲಾಂಡ್ ಇಜಿನ ಮೆಟ್ಲಾಪು ಜಾತಿ ಅಂಚ. ಅಭಿಮಾನಿಲು ಅಭಿಮಾನಿ ಲೆಕ್ಕನೆ ಉಪ್ಪೋಡು. ಅಣ್ಣ ದಲಿಕಲ್ ಅಕುಲ್ ದಲಿಕಲ್ ಲೆಕ್ಕನೆ ಉಳ್ಳೇರು. ಅಕುಲ್ ಬಾತೆರ್ಲ ಒಂಜೇ ಇಲ್ಲದ ಉಲ್ಲದ ಲೆಕ್ಕ ಉಪ್ಪೋಡು ಅಂಚ. ದಮಣ ರಡ್ಡ್ ಪಾತೆರ ಕಡೆದಾದ ಈರ್ದಾದ ಪನ್ಪ. ಎಲ್ಲ ಪನ್ಪಿನಾತೆ ಅಭಿಮಾನಿನಾಗ್ಲು ಉಲ್ಲೇರತೆ. ಅಭಿಮಾನಿನಾಗ್ಲು ದೇವರ ದೈಟ್ ಪಂಡ ರಡ್ಡು ಪಾರ್ಟಿದಲ್ಲ ಅಭಿಮಾನಿನಾಗ್ಲು ಎಟ್ಟೆ ಜನಕ್ಲೆ ಆಲ್ ಮಲ್ಪುಜರು ಆಲ್ ಮಲ್ಪುನಕ್ಲೆ. ಅದು ಒಂಜಿ ಒಮೇದ ಒಂಜಿ ಒಂದು ಉಪ್ಪುಂಡು. ಬೊಲದ ಗೊತ್ತು ದಾಕಲ ಅಭಿಮಾನಿ ಬೇತೇನೆ, ಇರುವಲ್ದ ಅಭಿಮಾನಿನಾಗ್ಲು ಬೇತೇನೆ. They ಗೊತ್ತುಂಡು ಅಕುಲು ದಯ ಮಲ್ತದೆ. ಅಕುಲು ಒಂಜಿ ದಾನ ಪಾತೆರ ಅಂದ್ರೆ ಒಂಜಿ ಒಟ್ಟುಗಾದ ಉಪ್ಪೋಡು ಮನ್ಪಿನ ಒಂಜಿ ಒಂಜಿ ಅಪ್ಪೆ ಲೆಕ್ಕ ಜೋಕುಲು ಲೇಪಡ ಎನ್ನ ಅಭಿಮಾನಿನಕುಲ ಉಲ್ಲೇರು. ಎನ್ನ ಕಡನಲ್ಲಿ ದಾಮುಂದು ಮನಿ ಬಕ್ಕ ಜಗನ್ನ ಅಭಿಮಾನಿನಕುಲು ಅಂಚಿನ ಯಾರನಲ ಉಂಟು. ಎನ್ನ ಬೇತಿನೇನು ಲಪ್ಪುಡು. ನೀರು ಪೋಯಿ ಕೂಡ್ಲ ಆ ಟೀಮ್ ಉಪ್ಪುಂಡು ಪಂಡ ದಾಮಣ್ಣೆ ಕೈಗೂರ್ನೆ ಹಿಡ್ದು ಬೊಕ್ಕ ಅವು ಆವ ಟೀಮು ಗ್ಯಾರಂಟಿ ಆಪುಂಡು ಮನ್ಪಿನ ಬಹುಶಃ ಎನ್ನ ಅಭಿಮಾನಿನಕುಲು ಉಲ್ಲೇರು. ಅಂಚೆ ಅದು ಬೊಲದ ಇಟ್ಲ ಅಂಚೆನೆ ಎಂಕುಲು ಎಂಜಿನ ಗೊತ್ತೇನೆ ಕಂಡೋಡು ಮಾತ್ರ. ಎಂಕುಲು ಕಂಡೋಡು ಕರೆಕ್ಟ್ ಮಾತ್ರ. ಬೋಲದ ಗೊತ್ತು ಎಂಕುಲು ಯಾನ್ ಆಕೋಡು ಮನ್ಪಿನ ಎನ್ನ ಚದಿ ಎಂಕ್ಲ ಉಂಟು. ಅಕಲಿಗ್ಲ ಅಕಲ ಜೈರು ಬಿಡಿಪಿನ ಅಕಲ್ಲ ಸತೀಶ ಹರೀಶರು ಮಾ ಮೊಕ್ಕಲ್ ಮಾತ ಉಲ್ಲೇರು. ಅಕುಲ ಅಂಚೆನೆ ಅಸುರಾಮ ಉಲ್ಲೇರು. ಎಂಕಲಿನ ಎನ್ನನ ಒಂಜಿ ದಾಮಣ್ಣೆ ಎದುರು ಉಲ್ಲೇರು. ಅರಿವು ಯಾನ್ ಆಕೋಡು ಯಾನೊಂದು ಚೂರು ಮಿತ್ತು ಪಾಡು ಮನ್ಪಿನ ಆಸೆ ಅಕ್ಕಲಿಗೆಲ್ಲ ಉಂಟು. ಅಕ್ಕಲಿಗೆ ಎನ್ನಲ ಆಶೀರ್ವಾದನೆ ಉಂಟು. ಅಕಲೆ ಎರುಡಿಪಿನ ಅಕಲೆಲ್ಲ ಎನ್ನಲ ಆಶೀರ್ವಾದ ಉಂಟು. ಬೋಲದ ಗೊತ್ತು ಎನ್ನ ಇಲ್ಲ ಅವ್ರು ಕರೀತ್ ಬರೀತೆ. ದಾಲ ದೂರ ಜೆಂಕ್ಲಿ ಬೋಲದ ಗೊತ್ತಲ್ಲ ಆ ಕಡಂದಲ್ಲೆಲ್ಲ ಬರಿ ಬರಿ ಇಟ್ಟೆ ಪುಂಡು ಅಂಚಾಂಡಲ ಎಂಕುಲು ಇರುವಲ್ಲಿಗೆ ಪೋಪಿನಿ ಬೋಲದ ಗೊತ್ತಲ್ಲ ಇರು ಬಿಡಲು ತೇರೆ ಸುರುಟ್ಟು ಸ್ಟಾರ್ಟಿಂಗ್ ಬೋಲದ ಗೊತ್ತೇ ಇರು ಬರ್ತದೆ ಅದೇ ಗೊತ್ತ ಇರುವ ಎಲ್ಲ ಬೋಲಲ್ಲ. ಓ ಎಂಜಿನ ಗೊತ್ತುಂಡೆ ಫಸ್ಟ್ ಸೆಕೆಂಡ್ ಮಲ್ ತೊಂಡು ಎಂಕ್ಲಿ ಬಾಯಿ ಬಾತಿ ಮಲ್ ತೊಂಡು ಬೊಕ್ಕ ಬೋಲದ ಗೊತ್ತು ಇರು ಪಾರ್ನಾಗ ಅಕುಲು ಇಂಜ ಅಕ್ಕಲಿಗಳು ಒಂಜಿ ಆಸೆ ಆಪುಂಡು ಎನ್ನ ಇರು ಪಾರುಣಿ ಯಾನ್ ಜನನೇ ಬೇತೆ ಮಲ್ಪ ಗಣೇಶ ಕಣದಲ್ಲಿ ಗಣೇಶಲ ಯಾನ್ನೇ ಬಿಡು ಅಂತೀನಿ. ಸುರೂಟು ಕಾರಣ ಎಂಕುಲು ಬೋಲದ ಗೊತ್ತುಗು ಗಣೇಶಲ ಯಾನ್ನ ಕಣದಲ್ಲ ಗಣೇಶಲ ಯಾ ಯಾನ್ನ ಇರು ಬರ್ತದೆ ಇರುವೆಲ್ಲ ಬತ್ತೊಂಡುಲ್ಲ ಬೋಲಲ್ಲ ಬತ್ತೊಂಡುಲ್ಲ ಪಂಡ ಎಂಕುಲು ಬಾಯ್ದ ಬಾತಿರಡು ಒಂಜಿ ತಿರ್ತು ಮಿತ್ತು ಮಲ್ ತೊಂಡುತ್ತ ತಿರ್ತು ಮಿತ್ತು ಆಪುಂಡು ಅದಪ್ಪುಣಗ ಎಂಜಿನ ಗೊತ್ತುಂಡು ಮೊಗ್ಲಿಗೆ ಒಂಜಿ ಬೇಜಾರಾಪುಂಡು ಆ ಎಣ್ಣಲ ಜನ ಮಲ್ತಂಡ ಎಂಕಲ ಎಂಜಿ ಫೈನಲ್ ಬಿತ್ತಿ ಯಾನ್ ಬರುವೆ ಪನ್ಪಿನ ಪೋಯಿ ಅದಕ್ಕೆ ಕಾಂಪಿಟೇಷನ್ ಶುರುವಾಯ್ನಿ ಅದಾಗ ಅಭಿಮಾನಗಳು ಜಾಸ್ತಿ ಆಯ್ತು ಜಾಸ್ತಿ ಆಯ್ನಿ ಅತಗ ಅದಕ್ಕೆ ಜಾಸ್ತಿ ಆಯ್ನಿ ಅವೇನು ಹೊರ ಅವು ಹಾಕೊಡು ಓಲ ಆತೀನಿ ಸುರೂಟು ಓಲ ಆತೀನಿ ಮೊನ್ನೆ ಆಯ್ಕಲ ಗಂಬ್ಲಾಟ್ ಸುರೂಟು ಎಂಗ್ಲ ಜನ ಗೊತ್ತನೆ ಆನಿ ಏನನ್ ಪೊರ್ತು ಎಂಕಲಿನ ಪೊರ್ತು ಗಣೇಶನ ಏನನ್ನ ಪೊರ್ತು ಮೊಕಲಿನ ಮಧುನಕಲಿನ ಬತ್ತೀರು ಎಂಗ್ಲಿ ಸಂತೋಷ ಖುಷಿ ಇದೆ ಗೊತ್ತುಂಟು ಅಗಲೆಲ್ಲ ಅಭಿಮಾನಗಳು ಉಲ್ಲೇರು ಅಗಲೆಲ್ಲ ಮೇಡ್ಲಾಡು ಅನ್ಪಿನ ಆಸೆ ಉಂಡು ಎಂಕ್ಲಿಗೆ ಇರುವೆಲ್ಲ ಹಾಕೊಡು ಮನ್ಪಿ ಎಂಕ್ಲಿಗೆ ಆಸೆ ಉಂಡು ಅಂಚೆ ಎಂಕ್ಲಿ ಸಂತೋಷ ಖುಷಿ ಇಟ್ಟು ಎಂಕುಲು ಕಂಡೋಡು ಎಂಕುಲು ಮುಲದಿ ಜಂಕುಲು ಅವೇನು ಹಾಕೊಡು ಉಂದೇನು ಹಾಕೊಡು ಮನ್ಪಿನ ಎಂಕ್ಲಿಗೆ ಭಾವನೆ ಉಂಡು ಅಂಚೆ ಎಂಕುಲು ಬೈಟ್ ಬರೋಣ ಹೊರ ಅಕುಲು ಹಾಕುನು ಬೋಲದ ಗೊತ್ತಾಕುನು ಹೊರ ಇರುವೆಲ್ಲ ಹಾಕು ಅಂಚೆ ತಪ್ಪುನು ಎಂಕುಲು ಬಿತ್ತು ಬತ್ತಿವಕ್ಕ ಒಂಜಿ ಅಪ್ಪ ಜೋಕುಲ್ ಲೆಕ್ಕನೆ ಅರಂಟು ಬತ್ತೊಂಡುಲ್ಲ ಗಮ್ಮತ್ತು ಮಲ್ತೊಂಡುಲ್ಲ ಅಭಿಮಾನಿಗಳಿಗೆ ಅವು ವಿಷಯ ಗೊತ್ತಾಪುಜಿ. ಮಿತ್ತು ಬತ್ತಿವಕ್ಕೆ ಎಂಕುಲು ಜಗ್ಗನೆಲೆ ಎನ್ನ ಒಂಜೆ ಇರುವೆಲ್ಲಾರ್ನ ಒಂಜೆ ಮಾ ಬುಡಿಪಿನಕುಲ್ಲ ಒಂಜೆ ಮಾತಿರ್ಲ ಎನ್ನ ಬಾಕಿ ತಕುಲ್ಲ ಅಂಚೆನೆ ಮಾತಿರ್ಲ ಒಂಜೆ ಲೆಕ್ಕ ಆದುಲ್ಲ ಎಂಕಲ್ ಆತೆ ಪನ್ಪಿನ. ತಾಟೆ ತಾಟೆಲ ಅವಿ ಅರೆಗೆ ಅಭಿಮಾನಿ ಬುಟ್ಟಿ ಮಾರ್ಲ ಅಂಚೆನೆ ಬುಟ್ಟಿ ಮಾರ ಅರೆಗೆ ಬಾರಿ ಮನಸ್ಸತ್ತನ ಬಾರಿ ಮೋಕಿದ ಬುಟ್ಟಿ ಮಾರವು ಎನ್ನ ಇಲ್ಲ ಕೈತ್ತಲ್ಲ ಅಂದೆ ಎನ್ನ ಬುಷನಡಿ ಇರುವ ಇದ್ದೀನಿ ಮುಕ್ಕಲಿಗೂ ಫೋಟೋ ತುಂಬ ಯಾನ್ ಬರ್ತೆ ಆರ್ಕಲ್ ಬರ್ತಾ ಆತನ ಹೆಂಗೆ ಬರೋಡು ಅಂತ ಅಂಚೆ ತುಪ್ಪನ ಬಾರಿ ಮೋಕೆ ಮಣ್ಣ ಇತ್ತಲ ಬುಟ್ಟಿ ಮಾರಿ ಮೆರಡ ಮೋಕೆ. ನಾವು ಎರುಟು ನಮ್ಮ ವೈ ವಾ ವೈಭವನ ದಿವನ್ರೆ ಬನ್ನಿ ಎರು ಪಾರ್ನೇರು ಪಾರೋಡೆ ಬೊಕ್ಕ ಅಭಿಮಾನಿಲೆಗೆ ಬನ್ನಗ ಅಭಿಮಾನಿಲು ಎಂಚ ಇಚ್ಛಾಪಿನ ಬನ್ನಗ ಆ ಎರು ಪಾರ್ನ ಸ್ಟೈಲ್ ಆ ಎರು ಮೆಡ್ಲು ಮಲ್ಪುಡ ಆ ಎರುತ ದೇಕಿ ಉದ ಅದಗ ಎರ್ಲಿಗೆ ಅಭಿಮಾನಿಗಳು ಜಾಸ್ತಿ ಇತ್ತ ಬುಟ್ಟಿ ಮಾರು ದಾಟೆಗೆ ಎಂಚ ಅಭಿಮಾನಿಲು ಲೇರ ಅಂಜನೇಗಲ ಧೋನಿಗಳ ಬೊಲ್ಲಾಗಲ ಬೋಳದ ಧೋನಿಗಳ ಬೊಲ್ಲಾಗಲ ಸುರೇಶ್ ಎರೆಗಳ ಅಂಜನ ಆನಂದ್ ಎರೆಗಳ ಅಭಿಮಾನಿಲು ಜಾಸ್ತಿ ಆಯ್ನಿ ಅಡಿದು ಬೊಕ್ಕ ಏಪ ಬನ್ನಾಗ ಫುಲ್ ಫೈಟ್ ಚಾಲ ಆಂಡ್ ಅವು ಆಂಡ್ ಉಂದಾಂಡ್ ಆ ಎದಗ ಇರುವೈಲ್ ಪಾನಿಲ ಬೋಳದ ಗೊತ್ತು ಮ್ಯಾಚ್ ಆಪುಣು ಕಮ್ಮಲ ಒಂದು ಸಾಲ ಆಪುಣುಂದೇ ಜನಗಳು ಕಾದುಕೊಳ್ಳುನಾಗುಳ್ಲೇರು ಅವೇ ಪೊರ್ತು ನಮ್ಮ ಈ ಲೆತ್ತ ಬನ್ನಾಗ ಜನಗಳು ಗಾಡಿ ಬತ್ತದು ತೂದು ಆ ಸಾಲ್ ತೂದು ತಿರಬೋಪಿನಗುಳ್ಳ ಹತ್ತೀರು ಆ ಟೈಮ್. ಆ ಟೈಮ್ ಒಂಜಿ ಗಂಟೆ ಎಲ್ಲ ಆತನ ಒಂಜರೆ ಗಂಟೆ ಎಲ್ಲ ಆತನ. ನನ್ನ ಅಂಚಿನ ದಿನ ಅಂಚಿನ ಎರು ಪಾರ್ನ ಸ್ಟೈಲ್ ಇತ್ತೆ ಈ ಸೆನ್ಸರ್ ಉಂಡು ಅದಾಗ ಈ ಸೆನ್ಸರ್ ಲೆಕ್ಕಲ್ಲಿ ಇತ್ತಿಜಿ ಇತ್ತೆ 9.10 11.10 ಅವ್ರು ಬರ್ಬಾರೋಡು ಅದಾಗ ಆ ಪೊರ್ತುಡು ಎಲ್ಲ ಲೆಕ್ಕಾಚಾರಡು 8:30 8:90 8:50 ಅವೇ ರೇಂಜ್ ಇದೆ ಈ ಸೆನ್ಸರ್ ನೆಟ್ ಅದಾಗ ಸೆನ್ಸರ್ ಇತ್ತಿಜಿ ಆ ಇತ್ತೆ ಅವ ಅವು ಟೈಮಿಂಗ್ ಪುಟ್ಟ ರಡ್ಡಿ ಎರುಲ one beat and beat ಅಲ್ಲಂದ್ರೆ ಬೊಕ್ಕ ಒಂಜಿ ಆನಂದ್ ಇರ್ಲ ಅಂಚನೆ ಅದೇರು ಸುರೇಶ್ ಇರ್ಲ ಅಂಚೆನೆ. ಸುರೇಶ್ ಸೇರ್ಲ ಅಂಚನೆ ಗಿರಿಯದು ಅಕುಲು ಇರುವೆರು ಅಂಚಿರ್ದು ಆನಂದೇರು ಇಂಚಿರ್ದು ಸುರೇಶ್ ಸೇರು ಅಕುಲು ಬೂರ್ನ ಗಂಡತ್ತೆ ಅವು ಉಚ್ಚುಲ ಮುಂಗುಲ್ಲ ಅವೇ ಗಾದದ ಅಕುಲು ಬೊಕ್ಕ ಐದು ಬೊಕ್ಕ ಆನಂದ್ ಮೇರೆ ಸುನೋಸ್ ಗೌಡ ಇರ್ಲ ಅಂಚೆನೆ ಸುನೋಸ್ ಇರ್ಲ ಪುದರ್ಕೆ ಎನ್ನಿ ಬುಟ್ಟಿ ಮಾರಡು ತಾಟೇಡ ಧೋನಿಡ ಫೈಟ್ ಆಯ್ನ ಹತ್ರ ಧೋನಿಲ ಬೊಲ್ಲೆಲ ಅಂಚದ ಪುದರ್ಕೆನ್ನು ಇಜಿನ ಪುದರ್ಕೆನ್ ರಾಪನ ಬನ್ಲೆ ಯಾನಿತ್ತ ಯಾನ್ನ ಪನ್ಪೆ ಯಾನ್ನ ಬುಟ್ಟಿ ಮಾರು ಯಾನಿತ್ತ ಆತು ಒತ್ತಡದು ಬೇಲೆ ಮಲ್ದಿನೆಟ್ಟು ಅಭಿಮಾನಿಗಳ ಬತ್ತಂಡೇರು ಆ ಬುಟ್ಟಿ ಮಾರ್ಲ ಆಚೆಡು ಯಾನ ಮಿತ್ತು ಪೋಯ್ ಎನ್ನ ಪುದರ್ಲ ಅಂಚೆನೆ. ಅಭಿಮಾನಿ ಬನ್ನಾಗ ಎಂಚ ಬರ್ಪಿನ ಬನ್ನಾಗ ಎರು ಪಾರ್ನ ಸ್ಟೈಲ್ ಇತ್ತೆ ಎಂಗಲ್ಲ ಧೋನಿ ಬೊಲ್ಲೆ ಎಲ್ಲಿಯ ಸೈಜ್ ಬೊಲ್ಲೆ ಬೊಲ್ಲೆ ಪಾರ್ನ ಸ್ಟೈಲ್ ಕೆಲವರನ ಕಣ್ಣನು ಅವಿನ ಎಳೆತ ಮಲ್ಪುಂಡು ಆ ಸ್ಟೈಲ್ಗೆ ಬೊಲ್ಲಗ ಅಭಿಮಾನಿ ಧೋನಿ ಐತೊಟ್ಟು ಬರ್ಪುಂಡು ಐಕ್ ಧೋನಿನ ಅಭಿಮಾನಿ ಬುಟ್ಟಿ ಮಾರಿ ಪಾರ್ನ ಸ್ಟೈಲ್ ಆ ರಡ್ಡು ಸೈಡ್ ಇಲ್ಲ ಪಾರ್ನ ಸ್ಟೈಲ್ ಬೊಕ್ಕ ಆನಂದಿರ ಪತೊಂಬೊಪ್ಪುನ ಸ್ಟೈಲ್ ಬೊಕ್ಕ ಬುಟ್ಟಿ ಮಾರದೇರು ಓಲ್ ಬುಡ್ನಲ ಅಂಚಿಪೋದು ಇಂಚಿಪೋದು ಪಾರೊಂದು ಆ ಅದಗ ಜನಕುಲು ಅಭಿಮಾನಿ ಬಣ್ಣಗ ಅಂಚ ಈ ಹೀರೋಯಿನ್ ಹೀರೋನ ಕಲಿಯಕ್ಕೆ ಬರೋ ಇಂಚ ಅಭಿಮಾನಿ ಆಪೇರು ಅಗಲ್ನ ಪಾತೇರ್ನ ಸ್ಟೈಲ್ ಇತ್ತೆ ಪದ್ಯ ಬಂದ್ಲೆಗಲ ಇಂಚ ಆಪೇರು ಅಗಲ್ನ ಸ್ವಾಂಗದ ಒಂಜಿ ಉಚ್ಚಾರ ಅವು ಶಬ್ದ ಅಂಚ ಬರೋ ಅಭಿಮಾನಿ ಬಳಗ ಆಪುಂಡು ಅಣ್ಣ ಒಂದು ಈ ಅಭಿಮಾನಿ ಬಣ್ಣಗ ಒಂಜ ಮುಲ್ಲ ಲಗಾಡಿ ಅಂಚ ಅವು ಒಂದು ಪೂರ ಲಡಾಯಿ ಪೂರ ಒಂದು ತುಂಡು ಇತ್ತೆ ಪೂರ ಶಾಂತ ಆತೇರು ಬೋಳದ ಗೊತ್ತುಲ್ಲ ಧೋನಿ ಮನೆ ಇಲ್ಲಡುಲ್ಲೇರು ಬುಟಿ ಮಾರ್ಲ ತಾಟೆಲ ಉಂಡುಲ ಇಲ್ಲಡುಲ್ಲೇರು ಅದ ಇತ್ತೆ ಅಭಿಮಾನಿ ಅಣ್ಣ ಇಲಿತ ದಿನ ಪೂರ ಓಲ ಇರುವ ಎಲ್ಲ ಅಭಿಮಾನಿ ಒಂಜಾತೀರ್ ಆ ಸಹಸ್ರ ಲಿಂಗೇಶ್ವರ ದೇವೇರ್ನ ಒಂಜಿ ಉಂದೆಟ್ ಪನ್ಪುಣ್ಯಾನ್ ಬಣ್ಣ ನನ್ನಾಡಲಾಕುಲು ಈ ಪೂರ ಒಂದೇಕ್ ಬೊಡ್ಚಿ ಎರ್ಲೆಗ್ ಅಭಿಮಾನ ಉಪ್ಪಾಡು. ಆ ಕಂಬ್ಲಾಡ್ಸ್ ಮಾಡ್ತಾ ಇಪ್ಪಾಡು ಎರ್ಲೇಲ ಮಿತ್ತ ಅಭಿಮಾನ ಉಪ್ಪಾಡು ದನಿಕಲ್ನ ಮಿತ್ತ ಅಭಿಮಾನ ಉಪ್ಪಾಡು ಅವೇ ಒಂಜಾಕಲ್ನ ಮಿತ್ತು ನಮ್ಮ ಕೇನೋನು. ಸೀನ ಸೀನನ್ನೆಲ್ಲ ಉಲ್ಲೇರು ಇರುವಲ್ ಪಾಂಡಿಲ ಪಾಂಡಿಲಾಲ ಎರು ಗಿರಾದೆ ಮ್ಯಾಟ್ಲು ಬೋರ್ತಿನ ಪುದರ್ಕ್ ಆಯ್ಕಲಾಡು ಕಮ್ಲಾಡು ಬಾರಿ ಮಿತ್ತು ಬೋದು ಒಂಜಿ ಪುದರ್ಕ್ ಅಂತೀರು. ಅಂಚಾದ ಉಪ್ಪುನಗ ಒಂಜಿ ಯಾರೋ ಒಂಜಿ ಒಂಜಿ ರಡ್ಡ್ ಪಾತೆರ ಪನೊಡೆ ಆಪುಂಡು. ದುಂಬು ಇರುವೈಲ್ನ ಬೋಲ್ದೊತ್ತದ ಮಲ್ಲ ಕಾಂಪಿಟೇಷನ್ ದಯ ಪಂಡ ಬೋಲ್ದೊತ್ತದ ಇರುವಲ್ಲ ಪಾರ್ದನ್ನ ಧೋನಿ ಬಲ್ಲೆ, ಇರುವೈಲ್ದಲ್ಲ ತಾಟೆ ಬುಟ್ಟಿ ಮಾರ್ಲ ಪಾರೊಂದಿತ್ತನ. ಅಡ ರಡ್ಡ್ ನೆಕ್ಲ ಫ್ಯಾನ್ ನಕುಲು ಇತ್ತೆರ್, ಮಸ್ತ್ ಫ್ಯಾನ್ಸ್ ನಕುಲು ಇತ್ತೆರ್. ಪಂಡ ಒಂಜಿ ಕಂಬ್ಲೋಡು ಅವು ಅಂಡ ಬೊಕೊಂಜಿ ಕಂಬ್ಲೋಡು, ಒಂಜಿ ಕಂಬ್ಲೋಡು ಇರುವೈಲ್ ಅಂಡ ಬೊಕೊಂಜಿ ಕಂಬ್ಲೋಡು ಬೋಲದ್ ಗುತ್ತಾವೊಂದಿತ್ತನು. ಅಂಚ ಈ ಅಭಿಮಾನಿ ನಕುಲು ಒಂಜೆ ಕುತ್ತೆ ಒಂಜಿ ವಿನ್ ಆನಗ ಆ ಟೀಮ್ ಫೇವರ್ ಆದ್ ಪೋವೊಂದಿತ್ತೆರ್. ಅಂಚ ಉಪ್ಪುನಗ ಇತ್ತೆ ಬೋಲಲ ಇರುವೆಲ್ಲ ಒಂಜಿ ಒಟ್ಟಿಗೆ ಆದ್ ಇತ್ತೆ ಅಭಿಮಾನಿಲಾಗಿಲ್ಲ ಬೇಜಾರಿಜ್ಜಿ, ದನಿಕಿಲ್ಲಾಗಿಲ್ಲ ದನಿಕಿಲ್ಲಾಗಿಲ್ಲ ಏಪಲ್ಲ ಬೇಜಾರ್ ಮನ್ಪುನ ಒಂಜೇ ಇಲ್ಲ ಇಲ್ಲದ ಇಲ್ಲ ಕೊಲ್ಲೇರು ಪೂರ ಮಾತೆರ್ಲ. ಅಂಚ ಮಾತೆರೆಗ್ಲ ಒಂಜಿ ಖುಷಿ ಪಂಡ ಬೋಲ ಇರುವೆಲ್ಲ ಒಟ್ಟಿಗೆ ಅದೊಂಜಿ ಇನ್ನಿತ ಕಂಬ್ಲೋಡು ಈ ಉಪ್ಪಿನಂಗಡದ ಕಂಬ್ಲೋಡು ಬಾರಿ ಒಟ್ಟಿಗೆ ಅದು ಬಾರಿ ಪೊರ್ಲುಡು ಜತೆ ಸೆಟ್ ಮಲ್ತದ ಒಂಜಿ ಏರು ಗಿಡ ಒಂದಲ್ಲ ಅವೇ ಖುಷಿ ಮಾತೆರೆಗ್ಲ ನಂಕುಲ ಖುಷಿ. ರಡ್ಡ್ ಜನಕ್ಲ ಮಸ್ತ್ thanks sir. ಎಕಡೆ ಪಂಡೆ ಪಂಡ ದಾದ ಸ್ಪರ್ಧೆ ಇತ್ತನಲ್ಲ ಕಂಬಳದ ಕರೆಕ್ಟ್ ಮಾತ್ರ ಪಿದಾಯಿ ಬಿತ್ತಬೇಕು ದಾಲ ಸ್ಪರ್ಧೆ ಇಜ್ಜಿ ಬಂದು ತೋಜ್ಪಾದ ಕೊರಿಯರ್ ಅಭಿಮಾನಿಲೆಗ್ಲ ಮಸ್ತ್ ಖುಷಿ ಅಂಡ್ ಅಭಿಮಾನಿನ ರಿಕ್ವೆಸ್ಟ್ ಇತ್ತು ಒಂಜಿ ಮಲ್ಪೋಡು ವಿಡಿಯೋ ಐಕ್ ಒತ್ತೊಂದು ಬಾರಿ ಸೋಕುಡು ಪಾತೆರಿಯರ್. ರಡ್ಡ್ ಜನಕ್ಲ ಮಸ್ತ್ ಧನ್ಯವಾದ. Thank you so much. ಇರೆಗ್ಲ ಎಂಕಲ್ನ ಬೋಳದ ಗುತ್ತದ ಪರವಾದ್ಲ, ಇರುವೆಲ್ಲ ಗುತ್ತ ಪರವಾದ್ಲ, ಬೋಳದ ಗುತ್ತ ಅಭಿಮಾನಿಲ ಪರವಾದ್ಲ, ಇರುವೆಲ್ಲ ಅಭಿಮಾನಿಲ ಪರವಾದ್ಲ ಉಡಲ್ ದಿಂಜಿನ ಧನ್ಯವಾದಗಳು. ಸೊಲ್ಮೆಲ್ sir, thank you so much. ಎನ್ನಲ ಎನ್ನಲ ಏನ ಪನ್ಪಿನ ಅದೇ ನಮ್ಮ ತಲೆ ಬಂಡ ಎಂಕ್ಲ ಇರುವಲ್ದ ಪಾಂಡಿಲಲ್ಲ ಬೋಲಲ ಅಭಿಮಾನಗಳು ಜಿಂಜ ಉಲ್ಲೇರ್. ಅಂಚ ತುಪ್ಪುನಗ ಅಕಲೆಗೆ ಯಾನ್ ಪೊರ್ಲುಡೆ ಎಂಕ್ಲೆ ಒಟ್ಟುಗಾತ ಒಟ್ಟುಗ ಐನಿಟ್ಟ ನಿಕ್ಲೆಲ ಪೊರ್ಲು ಎಂಕ್ಲೆಲ ಪೊರ್ಲು ಎಂಕ್ಲೆಕ್ಲೆಲ ಪೊರ್ಲು ಅವೇ ಎಂಕ್ಲೆ ನಿಕ್ಲ ಒಂಜಿ ಆಶೀರ್ವಾದ ಕೊರಿಯಟ್ಟೆ. ಎಂಕ್ಲೆ ಒಂಜಿ ಮಲ್ಲ ಒಂಜಿ ಇನ್ನೂ ಕೊಂಚ ಮೆಟ್ಲ್ ಮಲ್ಪುನ ಪೊಸಿಷನ್ ಮಲ್ತು ಕೊರ್ಪಿನ ಪೊಸಿಷನ್ ಆಶೀರ್ವಾದ ಅಭಿಮಾನಗಳು. Okay, thank you so much. ಸರಿ.